Hello guys, good morning, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ದಾದೆ ಗೊತ್ತುಂಡೆ ಇನಿ ನಮ್ಮ ದೇವರೇ ಯಾನ್ ಅಲ್ಕೆ ಪೋರನೆ. ಇನಿ ನಮ್ಮ ಇಲ್ಲಾಗ ಪಿದಾಡ್ದಿನಿ ನಮ್ಮ ಶೆಡ್ಯಾಗ ಮೇನೆಲ್ನೆ ತೊಂದು ಪೋಪುಂಡು ಶೆಡ್ಯಾಗ ಅಂಚ ಪಂತೆ ಮಮ್ಮಿನ ಕಂಡ ಬರ್ಪ ಬಂದು ಲೇಟ್ ಆಣು ಅಂತ ಪಿದಾಡ್ನಾಗಲ. ಸೊ ಐದು ಕಲ್ತುಡ್ದು ಅಕ್ಕ ನಡೆ ಪೋಡ್ತು ಓಡು ಹೂವಿನ ಮಾಮ್ ಪೋಂದುಲ್ಲೆರ್. ಹೂವಿನ ಮಾಮ್ ತೂವೊಡು, ಹೂವಿ ಎಂಚ ಹೂವಿನ ಎಂಕ್ ತೂವೊಡಿ ಅಲ್ಲ ಎಕ್ಸ್ಪ್ರೆಷನ್ ಪೂರ ಎಂಚ ಉಪ್ಪುಡು ಎಂಚ ಉಪ್ಪು. ಅಲ್ಲ ಅಲ್ಲನೇ ಗೊತ್ತು. ನಾಚಿಗೆ ನಾಚಿಗೆ ಒನ್ಪಲ್ ಅದೇ ಅದೇ. ನಂದು. ಒನ್ಪಲ್ ಗ್ಯಾರಂಟಿ ತೂಕ ಬೊಕ ಪಲ್ಲೆ ಪೊಂಜಿ ಹಾಯ್ ಪಲ್ಲೆತಾ. ಹಾಯ್, ಎಂಚೆಲ್ಲರು ಪೂರ ಸೌಖ್ಯನೇ? ಸೌಖ್ಯ, it ಸೌಖ್ಯನೇ. ಯಾನ್ super. Okay guys, ನಮ್ಮ ಸ್ವಲ್ಪ ಇಲ್ಲಗ ಆಯ್ತು ಪಕ್ಕ ಯಾನ್ ಎಂಕ್ ಅಪ್ರೂಪ್ ಆಪುಜಿ ದೇಪಣ ಯಾನ್ ಓಲಿತ್ತೀನಿ ಮೇರ್ ಬನ್ನಾಗ ಬತ್ತೀನಿ ಅದೇ. ನಂದು. ಎಂಕ್ ಅಪ್ರೂಪ್ ಆಪುಜಿ ಮೇರ್ ಗೆಸ್ಟ್ ಗೆಸ್ಟ್ ಇನಿತ ನಮನ ಏರನ್ಗೆನ್ ಪೈರ್. ಸೊ ಚಲ್ ಪೋಯಿ ನಮ್ಮ ತೂಕ ಇನಿತ ಡೇ ಎಂಚೊಪ್ಪುಣು. ಗೈಸ್, ವಾಮಂಜೂರ್ ಬತ್ತ ರೀಚ್ ಆಯ. ನನ್ನ ಒಂಚೂರು ಉಪ್ಪು ನಮನ ಇಲ್ಲಾಗ ಇಪ್ಪು ಮೇರೆಗೆ ರೋಡ್ ನೆನಪುಂಡು ಯಾವಲ್ಲಿ ಯಾನೆನ್ನೆ ದಾದೆ. ಯಾನ್ ಫಾರಿನ್ ಉಪ್ಪುನ. ಒಕ್ಕ ಅಂಚತ್ತುಪ ಇರೊಂಜಿ ಶೆಟೆಗೇತೊಂಜಿ ಜಾಸ್ತಿ ಬೈಜಾರತ. ಮಸಾಲ ಬೈದೆ. ಮಸಾಲ ಒಂಜಿ ಜಾಸ್ತಿ ಬೈಜಾರ್ ಓಕೆ. ಮಸಾಲ ಜಾಸ್ತಿ ಬೈದೆ. ಏತ? 10 ಟೈಮ್ಸ್. 10 ಟೈಮ್ಸ್ ಅಂದ್ ಒಂದು ಅಣ್ಣ ಯಾನಂಚತ್ತು ಪನ್ನಿ ಇರೆಗ್ road mini correct ನೆನಪುಂಡ ಇಜ್ಜ ಪನ್ನಿತ ರೋಡ್ ಪೂರ ಚೇಂಜ್ ಆತನ ಮುಲ್ಪ ಓಮಂಜೂರ್ದ ಬೇಲೆ ಪೂರ ಒಂದುಂಡತೆ. ಸೊ ಅಂಚಾದಿ ಇರೆಗ್ ನೆನಪು ಪೂಡ ಇಜ್ಜ ಅಂದಿ ಇಂಕ ಒಂದಿತ್ತನ್ ಬಟ್ ಆವಲಿ ಮಾರ್ರೆ, ಗ್ರೇಟ್ ರೋಡ್ ನೆನಪುಂಡು. ನೆನಪಿಚ್ಚಿದ ಕುಟ್ಟಿ ಬಾರ್ದು ಪಿಲಿಗುಲವ ಏನವ ದಾಯೆ? ಇಲ್ಲ ಬೈ. ಒಂಜಿ ಚಾಕ್ಲೇಟ್ ತಿನ್ನೊಂದಿಲ್ಲ ಒಂಜಿ ಬೋಡ. Mix mix. Mix mix ಗಂಟಲಲ್ಲಿ ಕಿಚಿ ಕಿಚಿ ಆತನರಿ. నేనొంజి కోకో కోలా తెತ್ತೊಂಡೆ ದೆಂಕ್ ವೆರಗಿಜ್ಜಿ ವೆರಗ್ ಕಿಚಿ ಕಿಚಿ ದಾದೆ. ಪರ್ಪು ಜೇರು. ದಾದೆ ಪರ್ಪು ಜೇರು? ಅಂದ ನಲೆವಲ ಅಂಶ ಉಂಡಾವೆ ಅಜ್ಜಿರೇ. ಓ ಮೇರಿ ಹ್ಯಾಂಡಿಕ್ಯಾಪ್ ಅದೇ ಶರು ಇಂಕೊಂಜಿ ಮೈಕ್ ಅಂದಿರಂದೆ mic mic voice ಮಾತ್ರ ಗೊತ್ತು ಚಿಕ್ಕಿ ಇಂಚ ಬರ್ಕೊಂಡು. ದಾದೆ? ಲೆಫ್ಟ್ ಹೋಪ ಅಂತ ಗೊತ್ತಿತ್ತು ನನಗೆ. ದಾದೆ? ಲೆಫ್ಟ್ ಹೋಪ ಅಂತ ಗೊತ್ತಿತ್ತು ನಾನು. ಗೊತ್ತಿತ್ತು ಇರೆಗ್ ರೋಡ್ ಗೊತ್ತಿರು ನಿಂಗೆ ಅಲ್ಪನೆ ಗೊತ್ತಾಂಡಿ ಇರೆಗ್ ಇರ ಅಲ್ಪ ಟರ್ನ್ ಮಂತಾರತ ವಾಮಂಜೂರಿಗೆ ಟರ್ನ್ ಮಂತಾರತ. ಅಲ್ಪನೆ ಗೊತ್ತಾಂಡ್ ಪಂಡ ಅಲ್ಪ ಚೇಂಜ್ ಆತನು ಅಂತ ನಮ್ಮ ಯಾನ್ ಇಂಜೆ ಮೇರಿತ್ತೆ ಸ್ಟ್ರೈಟ್ ಪೋಪಿರದೆ ಪಂತಜಿ ಟರ್ನ್ ಒಂದೇರು ಪೆಟ್ರೋಲ್ ಪಂಪದ ಗುರ್ತ ದಿಕ್ಕಿನ ಅಂದ ಈಗ ಮೊಕ. ಗೊತ್ತಾ ರೋಡ್? ಇತ್ತೆ ಇತ್ತೆ ಉಪ್ಪುನು ಮುಲ್ಪ ನಮ್ಮ ಮುಲ್ಪ ಒಲ್ಪ ಟರ್ನ್ ಮಲ್ಪೆರ್ನ ಯಾ ಮನ್ಪುಜಿ ನಮ್ಮ ಇಲ್ಲದಲ್ಪ ತುಕ್ಕ. ಶಿವಾಜಿನಗರದ ರೋಡ್ ಸರಿ ಉಂಟು ಹೋಪುನ. ನೆನಪುಂಡೇನೆ ಗವು ಹ್ಮ್ ಪೋಪುಂಡು. ಮಿಕ್ಸ್ ಅಡ್ಡೆ ತಂದು. ಎಡತನಾ? ಸೂಪರ್. ಗಾಗಲ್ಸ್ ಬರೋದು ಇದು ಶೋ ಮನ್ಪುಂಡು. ಹೇರ್ ಯಾನ. ಓಕೆ ಇರು. ಯಾನ್ ಗೂಗಲ್ ತೋ ನಾರ್ಮಲ್ ಸಣ್ಣ ದೂರ ಕರೆಕ್ಟ್ ತೋಜಿದ ಈಕೋಸ್ಕರ. ಈ ಕಣ್ಣು ತೋಜಿಂದೆ ನೀರಿ ದೂರದ ಕರೆಕ್ಟ್ ತೋಜು ನಾಗ ಹಂಸಪ್ಪ ತೆಲಿಪ್ಲೆ ಕೊಂಚೂರು. ದಾದಲ್ಲಿ ಪುಣೆ ವಿಡಿಯೋ ತೋಲ. ಆ ಪತ್ತೊಂದು ಈ ಸೈಡ್ದಲ್ಲ ಇಂದು ಪಾಡ್ಲ ಪೆಂಕಿ ಕೂಜಿ. ಮಮ್ಮಿ ನಂದು ಡೆಕೋರೇಷನ್ ಆತು. ಅದೇ ಹಲೋ ಪಲ್ಲ. ಹಲೋ ಮಾಮಿ. ಬಲ್ತೇರು ವಾರ್ದುರು ಇನ್ನು ಉಂಟುಲೇ. I ಸಬಸ್ ಫೋಟೋ ದೇಪು ನತ್ತಿ ವಿಡಿಯೋ. ಅತ್ತೆ ಆಂಜೋಲ್ಲ ಕವತ್ತಿಡ್ದಿರಾರು ನೇ. ಫ್ಯಾನ್ ಪಡ್ದಿಕ್ಷಿ. ಬೈತಿಂಡೆ. ಅಂದ್ ಹೆಂಗ್ ಗೊತ್ತು ಮೊರನಿಗೆ ಫಸ್ಟ್ ಟೈಮ್? ಗೈಸ್, ನಮ್ಮಿತ್ತ ಮುಲ್ತುರ್ದು ಅಕ್ಕ ನಡಿಪಿದಾಡ್ನಿ ನೇ ಮಲ್ಲಿಗಕ್ಕ, ಮಲ್ಲಿಗಕ್ಕ, ಮಲೆ ನೇ ಮೂಲು ಶರು ಪೋಯೆರೆ ದೊಡು ಮಲ್ಲಿಗಕ್ಕ. ಇನಿ ಖುಷಿ ಬರ್ಮೋಯ್ ಬೈದಿನತ ಬಲೆದ್ರು ಬೊಕ್ಕ ದೆಪ್ಪುಲೆ ಈ ರಗ್ಗಿಲೇನ್ ಪುರ ಬಲೆ ಮಲ್ಲಿಗಕ್ಕಾಗಿ ನೀ ಖುಷಿ ಅದೇ ಪಾತೆರ್ ಜೇರ್ ಅರ್ನ ಸ್ವರ ಹೋತುಂಡು ಏನು ಜಿ ಪಾತೆರ್ನಲ್ಲ. ಸೊ ಶರು ಪೋಯೆರು ಇದಾಡ್ಗ ನಮ್ಮ ತೂಡ ಅಂಡ ಸ್ಟೇ ಆಪಿನಿ ಜನ ನೈಟ್ ಮಿನಿ ಪೋಡಿಲ್ಲ. ದಾದೆ ಗೊತ್ತುಂಡೆ ಅಕ್ಕಗೂ ಗೊತ್ತುಂಡು ಪೂವಿ ಮೇರು ಎಂಕುಲು ಇನಿ ಬರ್ಪುನ. ಆಂಡ ನಮ್ಮನ ಭುವಿಗೆ ಗೊತ್ತು ಜೀನಿ ಅಲ್ಲ ಅಂಕಲ್ ಬರ್ಪೇರು ಮುರಣಿ ಪಂತೇರು ಮೇರು ಬತ್ತಿನಾನಿ ಯಪ್ಪ ಮಸ್ಕತ್ತೆಡ್ ಬತ್ತಿರ್ದುಲೆ ಆ ದಿನ ಕಾಲ್ ಮಲ್ತಿತ್ತೇರಪ್ಪ ಪಂತೇರು ಅಂಚೆ ಪನೊಂದಿತ್ತತೆ ಮೇರೆಗ್ ಭುವಿಗೆ ಇನಿ ಬರ್ಪಿನ ಗೊತ್ತುಜ್ಜಿ. ಅಲ್ಲಿಗ್ ಸರ್ಪ್ರೈಸ್ ಅದು ಪೋಂದಿಲ್ಲ ಬರ್ಪಂದೇರು ಪಂತೇರ ಅಣ್ಣ ಏಪನ್ ಪಂತಜೇರು. ಅಂಡ ಇತ್ತೆ ತೂವೊಡಾಲೆ ಎಂಚ ರಿಯಾಕ್ಟ್ ಮನ್ಪೋಲ ಅಂಕಲ್ ತೂದು ಅತೆಪ. ಕಾಲ್ ಕೊರಚು ಮಮ್ಮಿ. ಅಂಚ ಎಂಚ ಇತ್ತೆ ಅಂಕಲ್ ತೂದು ಎಂಚ ರಿಯಾಕ್ಟ್ ಮನ್ಪೋಲ ಅಲ್ನ ತೂವೊಡು. ಎಂಕ್ ಎಂಚ ಏತ್ ಎಕ್ಸೈಟ್ ಆಪಲ್ ಅಂತ ತೂವೊಡು. అలాగే ಗೊತ್ತುಂಟಾ? ದಾದೆ? అయితే ಗೊತ್ತುಂಡಲ್ಲ. ಇಚ್ಚಿ ಅಲೆ ಗೊತ್ತು ಜಾರ್ನ ಪಡಿ ಮೇರ್ ಕಿನ್ನಿನುಂಡತೆ ಏತ್ ಆಚೆ ತಿಂಗೊಲ್ದ ಬಾಲೆಡ್ ಏಳ್ ತಿಂಗೊಲ್ದ ಬಾಲೆಡ್ ತೂತೀನಿ ಅತೆಪ. ಏಳ್ ತಿಂಗೊಲ್ ಲಾಸ್ಟ್ ಮೇರ್ ಪೆಬ್ಬುಡು ಪೋಯಿನತೆ ಮಮ್ಮಿ, ಪೆರ್ಗುಡು ಹತ್ತಿ ಫೆಬ್ರವರಿ ಪೋಯಿನತೆ. ಅಲ್ಲಿ ಜುಲೈದಲ್ಲತೆ, ಫೆಬ್ರವರಿ ಏಳ್ ತಿಂಗೊಲ್. 7 ಮಂತ್. ಹಾ, ಇತ್ತದ ಆಲೇಜ್ ಅಪಗ ಅಪಗ ಗುಂಡು ಗುಂಡು ಇತ್ತಲ್. ಲಾಸ್ಟ್ ಫೋಟೋ ಓಪನ್ ಒಂಜಿ. ಇತ್ತೆ ತೂವೊಡು ಶಿಯಾಗ ಗುರ್ತ ತಿಕ್ಕೋಯಪ್ಪ. ದಿಕ್ಕು. ತುಕ್ಕು ಒಂದು ಒರಣಿ ಪಾತೇರ್ದಲ್ ಮಾತ್ರ ತೇರಡ. ಮತ್ತೆ ಅದು ಮೊನ್ನೆ ಏಪಲ್ಲ ಪಾತಿರಲ್ಲ ಮೆಸೇಜ್ ಅಂಪಲ್ಲ ವಾಯ್ಸ್ ಮೆಸೇಜ್. ಮತ್ತೆ ಯಾನ್ ಬಂದು ಗೊತ್ತುಂಡ ಗೊತ್ತಿಜ್ಜಿ, ಬಟ್ ಮನ್ಪಾಲ್ ಮೆಸೇಜ್. ಏರ್ ಮೆಸೇಜ್ ಬಂಡ ವಾಯ್ಸ್ ಮೆಸೇಜ್. ಸೊ ಗಾಯ್ಸ್, ನಮ್ಮ ಪೋಯಿ ಗುರುಪುರಗ್ ತೂಕ ಪೋಯಿ ಭುವಿನ ತುಕ ಎಂಚ ಮನ್ಪಾಲಂದ್ ಏತ್ ಎಕ್ಸೈಟ್ ಆಪಾಲ ತುಕ. ಓಕೆ ಪಲ್ಲಿ, ಬಾಯ್ ಪಲ್ಲೆ. ಇರ್ನೊಂಜಿ ಸಪ್ತ ಸ್ವರಕ್ಕೆ ಪಲ್ಲೆ. ಬಾಯ್ ಬಾಯ್ ಗೈಸ್. ಬಲ್ಲೆ ಬಲ್ಲಿ ಬಾಯ್ ಬಾಯ್ ಬಿಡ್ದು ಅಲ್ಲೇ. ಗೈಸ್, ದಾಗೋತಿಂಡೆ ಭುವಿ ಅವಲೇ ಉಲ್ಲಲ್ಲಿ ಎದುರುಡು ಆ ಆ, ಪೋಯ್ ಪೋಯ್ ಅವಲೇ ಉಲ್ಲಲ್ಲಿ ಎದುರುಡಿ ತಂಚಿ ಪೋಯಿನದ್ರೆ ಅಂತ ತುಯ್ಯಲೆ ನಂಚಿ ಪೋಪುನ ತುಕ ಗೋಸ್ತಿ ಅಂದಾಜ್ ಆಯಿ ಜಾಂದಲೆಗ್. ಇವನ್ ಆರ್ ಬೈತೆ. ಕಾಡಿ ತುನಗಲೆ ಗೊತ್ತಾಪ ಅಲೆ ಬಲ್ತಂದು ಪೋಯಲ್ ಇಲ್ಲ. ಗೊತ್ತಾಣ್ ಗೊತ್ತಾಣ್ ಪೊಣ್ಣ ಗೊತ್ತಾಣ್. ತುಕ ತುಕ ಆ ಇಜ್ಜಿ ಇಜ್ಜಿ ಇಲ್ಲ ದುಲೈ ಬೊಕ್ಕ ಪೋಯಲ್. ಅವು ಬಡ್ಚಿ ಲಾಕ್ ತಪ್ಪಲೆಪ್ಪ. ಅವು ಗೊತ್ತಲ್ಲಿ ಲಾಕ್ ತೋಜುಂಡೆ ಬಲ್ತ ಮರ್ಪುನ ಕಿನ್ನಿದುಲೆ ಬಲ್ತ ಅರ್ಪುನ ಅಲೆ ಕಿನ್ನಿ. ಉಯ್ ಅಂದೆ ಅದೇ ಏನ್ ಪಂಡಿಜನೆ ಪಾಲ್ ನಾಚಿಗೆ ಅನ್ಪಾಲಿರ ತೂನಗಂದು. ನಮಸ್ಕಾರ ಮನ್ಪ್ಲಪ್ಪ, ನಮಸ್ತೆ. ಏನ್ ಗೊತ್ತಾ ನೀರಿಗೆ ಏರು. ಗುರಿ ನೀವು ನಾಚಿಗೆ ಬಂದಿಲ್ಲ. ನಾಚಿಗೆ ಕೋಪನ ವಿಜಯದ ನಾಚಿಗೆ ಒಕ್ಕದ ನಾಚಿಗೆ. ಯಾ ಬಂಡಿಜಲ್ಲ ನಾಚಿಗೆ ಅನ್ಪಾಲಿರ ತೂನಗಂದು. ಸೇಮ್ ರಾಶಿ ಅಥವಾ ಹೈ ಫೈ ಮನ್ಪ್ಲ ಅಂಕಲ್ಗ. ದಯ್ಯ ದಯ್ಯ. They ಏನ್ ಪತಲ್ಲಿ ಗೊತ್ತಿತ್ರ ಇರೇ ಗೊತ್ತಿತ್ರ ನಮ್ಮ ಬರ್ಪುನ ಇಜ್ಜ ಸತ್ಯ ಹೆಂಗ್ ಗೊತ್ತಿತ್ತು ಅಂಚ ನಮ್ಮ car uncle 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 phone ಬಾತಿರೋದು uncle ತೂದಾದ ನಾಚಿಗೆ they ಇತ್ತಲ್ಲ ಮದಿಮಲ್ಲ ಕಣೆ ತಂದ ಕಾರ್ ಬಣ್ಣದ ನಮ್ಮ ದಂಡ ಅದೇ ಮೂಲ್ ಕಾರ್ ಬಣ್ಣದ ಪಂಡ ಕುಶಾಲದ ಬರ್ತಾರೆ ಬಂದರಾ ಹಾ ಜೀಜು ಹತ್ತಿರ ನಮಸ್ತೆ ಎಂಕ ಎಂಕ ಹಾಯ್ಲೇಜ್ ದಾಲೇಜಿ ಬಾಡಿಗೆತ್ತನ ಓಯ್ ಏವೇ ಏ ಯವು ಏ ಶಿವ ಚಿಯೋ ಅಂಕಲ್ ಬಲ್ಲೆ ಏ ಮೋಲ್ತುಲೆ ವಡ್ಡಮ್ಮ ಮೇಡಮ್ ಲೆಪ್ಪಚ್ಚು ಮಗ ಮೈಕ್ ಮೇಡಮ್ ನಮಸ್ತೆ ಆ ನಿನಕ ಭೂವಿ ಭೂವಿ ನಾಚಿಗೆ ಬಂದು ತಿಂತು ಯಾನ ಅಂದ ಕಾರ್ ಅಂತದ್ದು ಅಂಕಲ್ ಪೂರ ಹೆಚ್ಚಿನ ಅಂಕಲ್. ತಂದು ಅಲ್ಲಿ ಹತ್ತತ್ತು ಫಸ್ಟ್ ಟೈಮ್ ಬರ್ತೀರ ನಾಚಿಗೆ ಅಲ್ಲಿ ಚಾಕ್ಲೇಟ್ ಬರೋ ಕಂಡ್ರೆ ಬಂತಲ್ಲ ಇದು ಕಂದು ಜರದ ಎಡ್ಡೆ ಅಂಡ್ ಅಲ್ಲಿ ಮನ್ ಆ? ಕಂದು ಜೇರು ಮಗ ಸತ್ಯ ಕಂದು ಜೇರು ಈರ್ ನಾಚಿಗೆ ನಾಚಿಗೆ ಬಂದ್ ಪೊರತೆ ಚೀ ಅಂಕಲ್ ಚಾಕ್ಲೇಟ್ ಬಂತಾರೆ ಇರು ಆ? ಕಂದು ಜೇರು ಹಾ ಹಾ ಕೇಳಲೆ ಕಂದು ಜೇರು ಎಂದು ದಾದನ್ ಕಂದು ಜೇರತ ಕೇನಿದೆ ಕಂದು ಜೇರು they ಮುಳ್ಳು ನಮ್ಮ ಜೀಜುಪ್ಪ ಜೀಜುಪ್ಪ ಯಾರು ನಿದ್ರೆಡುಲ್ಲೇರು ಗೈಸ್ ದಾದೆ ಪಂಡ ನಮ್ಮ ಇತ್ತೆ ಸ್ಕೂಲ್ ಒಂದೊಂಜಿ ಪ್ಲಾನ್ ಅಂತ ಕದ್ರಿ ಪಾರ್ಕ್ ಪೋಯಿ ಪನ್ ಸೊ ಅಂಚೆ ಇತ್ತೆ ಪಿದಾಡ್ನಿ ಮುಲ್ಪತುಲಿ ಮುಲ್ಪತುಲಿ ಮೊಲೆಂತುಲಿ ಅಂಕಲ್ ಮಗಲ್ಲ ಚಿಕ್ಕು ಚಿಕ್ಕು ಅಲ್ಲಿ ಚಿಕ್ಕ ಬೂರ್ನು ಚಿಕ್ಕಪ್ಪ ಮೂಲೊಡ್ತಿಲ್ಲ ಓಲಲ್ಲ ಓ ಸೈಡುಲ್ಲ ಗೋವೆ ದೂರಯಾ ಕದ್ರಿ ಪಾರ್ಕ್ ದೂರ ಕದ್ರಿ ಪಾರ್ಕ್ ಕರೆಕ್ಟ್ ಗೆಲಗೆ ದೂರ ಕದ್ರಿ ಪಾರ್ಕ್ ಭೂಮಿ ಪಾಪ ಅಂಕಲ್ ಪಾಪ ಏತ್ ನೆಟ್ಟಿತ್ತೇರು ಭೂವಿ ಎಂಡ ಮಸ್ತ್ ಪಾತಿರವಲ್ಲ ಭೂವಿ ಪಾತೇರ್ ನಿಜಲ್ಲ ಅಂಕಲ್ ಅದೇ ಅದೇ ಕಮ್ಮಿ ಬಾತಿಲ್ಲ. ಕಮ್ಮಿ ಪಾತೇರು. ಓಕೆ ಪಿರೋಡ್ ಮಮ್ಮಿ ಪುರ ಬರೋಂದಿಲ್ಲ ನನ್ನ ಇದಾಡ್ಗ ನಮ್ಮ ಎಂಕ್ಲ ಬಿಟ್ಟೆ ಎದುರುಡುಗುಲ್ದು ಬಿಟ್ಟೆ ಮುಂದೆ ಎಂಕ್ಲ ಬಿಟ್ಟೆ ಎದುರುಡುಂಡು. ಸೊ pink bag ಇತ್ತು ನಾನು ಆ ಪಿಂಕ್ ಶೈನಿಂಗ್ ಪತ್ತೊಂದು. ಗೊತ್ತೊಂಜಲ ಓಯಕ್ಕ ನಾ ತಿನ್ಪಿ ನೀರು ಚಾಕ್ಲೇಟ್ ಅನಚಿ ಇಜ್ಜಿಯಾ ರೀಚ್ ಆಯ ನಮ್ಮ ಕದ್ರಿ ಪಾರ್ಕ್ ಕಲ್ಪಂದಿ. అయిపోయా ట్రైన్ ఓయ్ ట్రైన్ పోయా. ಒಪ್ಪ ಜೋಕ್ಲೆಗ್ ಆಕ್ಟಿವಿಟೀಸ್ ಉಂಟು ಕೆಲವು ಗೊಬ್ಬರ ಪುರ ಪೋಯ್ ಅಂಚಿ ದಾದೆ ಪಂಡ ಅಕ್ಕನಕುಲು ಅಲ್ಪ ಜೋಕ್ಲೆನ್ ಗೊಬ್ಬರ ಪೋಯೆರ್. ಸೊ ಯಾನ್ ಬೊಕ್ಕ ಮೇರ್ ಒಂಚೂರು ವಾಕ್ ಮಲ್ಪುಗ ಪಂಡ ಪಾರ್ಕ್ ಪೂರ ಒಂಚೂರು ಕರೆಕ್ಟ್ ತೂಕ ಬಂದು ಒಂಚೂರು ನಡತೊಂದು ಬತ್ತ ಎದುರು ವಾಕ್ ಮಲ್ತೊಂದು. ಈರ್ ಏಪ ತೂತಿನಿ, ಏಪ ಬೈದಿನ ಕದ್ರಿ ಪಾರ್ಕ್ಗ? 15 ವರ್ಷ ಕರಿ. 15 ವರ್ಷ ಕರೆನ್ಗೆ ಬರಂದೆ. ಈತ ಒಂದೊಂದು ಫುಲ್ ಚೇಂಜ್ ಆತನು ಅದೇ. ಗುರುಲ ಬರ್ತದ. ಇರ್ಲ ಗುರುಲನಾ, ಗುರುವಣ್ಣ. ఆయన ಮುಲ್ಪ ಜಾಬ್ ಇತ್ತು. ಫುಲ್ ಪಂಡೆ ತಿಕ್ ಅಲ್ಪ ಪಾರ್ಕ್ ಕದ್ರಿ. ಸೊ ಐಡೋಕ್ ಲಾಸ್ಟ್ ಬರ್ತದೆ ಅಪಗ ದಾಲಿ ಸಿಂಪಲ್ ಇತ್ತು. ಈ ಶೋಕಿಜ್ಜಾಂಡ ಈತ ಎಂಚ ಆತನ ಈತ ಮೇರೆಗೆ ಅವೆ ತೂನ ಒಂದೊಂದು ಫುಲ್ ಚೇಂಜ್ ಆತನ ಅದ ಒಂದೊಂದು ಯಾನಂಡ ಬರೋಂದುಪ್ಪನ. ಸೊ ಎಂಕ್ ದಾಲ ಚೇಂಜಸ್ ತೋಚಿ. ಮಧ್ಯಾಹ್ನ. ಓಲು? ಸ್ವಲ್ಪನೆ ಒನ್ ಆ ಆ ಆ ಜಸ್ಟ್ ಬಂದ ವಯ್ಯಾನ ಪೋಯಿ. ఆయన ಅಂಚ ಫುಲ್. ಅವಾಗ ಇಂಚ ದಾಲ ಇಜ್ಜಾಣತೆ. ದೊಂಬಲ ಇತ್ತು. ಅಂಚ ಜೋಕುಲ ಅವ್ಲು ಗೊಬ್ಬರ ಪೋಯಿರು ಎಕ್ಕಿನ್ನಿ ಅಂದ. ఏ పెకాడుకులు కిన్ని జనం లేరు మా ట్రైన్. ಗೈಸ್, ನಮ್ಮ ಬ್ಯಾಡ್ ಲಕ್ ಓಡೆ ಮುಟ್ಟ ಪಂಡ ನಮ್ಮ ಬತ್ತದ ಒಂತೆ ಪೊರ್ತಾಯಿನ ಹತ್ರ ತೆಡ್ಲು ಬರೋದುಂಡು, ಬರ್ಸಲ ಶುರುವಾಂಡ್. ಓಡೆ ಮುಟ್ಟ ಬ್ಯಾಡ್ ಲಕ್ ತುಲೆ ಎಂಕ್ಲ. ಇದು ಒಂತೆ ಒಟ್ಟಡೆ ಬಲಿ ಪೋಡ ಆಪುನ ಜೋಕುಲು ಪಾಪ ಅವ್ಲು ಗೊಬ್ಬೊಂದುಲ್ಲೆರ್. ಕತ್ತಲಾನೆಗ ತುಲೆ ಇತ್ತು ಶೋಕ್ ಉಂಡು ವ್ಯೂ. ಚಾರ್ಜರ್ ಪೂರ ಉಲ್ಪುಂಡು ಇಲ್ಲ? ಗಾಡ್ ಉಂಡು. ನೆ ಅಂಡ್ ಅಲ್ಪ ಫ್ಲಾಗ್ ತುಲೆ ಮಲ್ಲ ಫ್ಲಾಗ್. ಶೋಕ್ ಉಂಡತೆ ಶೋಣದೆ. ಗಾಯ್ಸ್, ಆಂಡ್ ಕದ್ರಿ ಪಾರ್ಕ್ ತಿರ್ಗದು ಪುರ ಆಂಡ್. ಸೊ ನನ್ನ ಪಿದಾಡ್ನಿ ಮಲ್ಲಿಗಕ್ಕ. ಮಲ್ಲಿಗಕ್ಕ ಬಚ್ಚಿನೆ ಇಜ್ಜಪ್ಪ ಇಜ್ಜಪ್ಪ ತೇಡಾನ. ದಾದ ಏರ್ ಬನ್ನಿ. ಸೊ ಆಯ್ತು, ಇದಾಗಿ ನಾನು ಸರಿಯಾಗಿ ಕಿಡಿಯಾಗತ್ತಿಲ್ಲ. ಗುರುಪುರ ಹೋಗ್ತಾರ rail. Balloon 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 ಶಿಯುಗ್ balloon. ವರ್ಷ ಬರೋದು ತೋಜೊಂದುಂಡೆ. ಕೋಲ್ಡ್ ಬರ್ಕಾ? ಕೈದ ಪ್ಲೇಟ್ ಪಿದೆ ತುಲೆ ಪಿದೆ ಬನ್ನಾಗ ಹೋಟೆಲ್ ಪಿದೆ ಬನ್ನಾಗ ಜೋರು ಬರ್ಸ. ಮೆರೆನ್ ತುಲೆ ಹೋಟೆಲ್ ದಕ್ಲ ಕೊಡಿಟೆ ಉಂಟು. ನಮ್ಮ ಇಲ್ಲಾಗ ಬತ್ತು ರೀಚ್ ಆಯ, ನಮ್ಮ ಅಕ್ಕ ನಡೆ ಬತ್ತ ಇನಿ ಗುರುಪುರಾಗ್. ಸೊ ಅಂಚ ಅದು ಎಂಕಲ್ಪ ಕದ್ರಿ ಕಲ್ಪ ಪೂರ ಕರೆಕ್ಟ್ ಬ್ಲಾಗ್ ಮನ್ಪರ ಆಯ್ತಿದೆ ಪಂಡ ಬರ್ಸ ಬತ್ತಲತೆ. ಸೊ ಅಡೇನೆ ಸ್ಟಾಪ್ ಮಲ್ತೇನು ಬ್ಲಾಗ್ ಉಂದೆ ಅಕ್ಕ. ಆ್ಯಂಡ್ ಇನ್ನಿತ ವ್ಲಾಗ್ ನಿಕ್ಲಿಗ್ ಇಂಥ ವ್ಲಾಗ್ ನಿಕ್ಲಿಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊ ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕಗಪ್ಪನೊಂದು. Bye, see ya, take care.